ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನೀವು ನನ್ನಲ್ಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿ ಜನ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಅಂಚನೆ ಬೆಲ್ ಬಟನ್ಲ ಒತ್ತುಲೆ ಬಂದುಲೆ ನಮ್ಮ ಆಯುಧ ಪೂಜೆಗೆ ಗಾಡಿಲೇನು ಪೂರ ಶೋಕಡೆ ದೆಕ್ಕದು ಐನು ದೇವಸ್ಥಾನಗೆ ಅತಡ ಕೆಲವು ಬೇಲೆ ಮಲ್ಪುನ ಜಾಗೆಡು ಪೂಜೆ ಮಲ್ಪಬ ಅಂಚ ಆ ಪೊರ್ತುಡು ನಮ್ಮ ಒಂಜಿ ಲಿಂಬೆ ಬುಕ್ಕ ಕಾಯಿ ಮುಂಚಿನ ಸುರಿನ ಒಂಜಿ ಸರಿಗೆನು ಅತಡ ಒಂಜಿ ಬಲ್ಲುನು ಗಾಡಿಗೆ ಕಟ್ಟುಬ ಒಂದು ದಾಯ ಪಂಡದು ಕೇಂಡ ಕೆಲವೇರು ಪನ್ಪುನ ದಾದ ಪಂಡ ಗಾಡಿಲೆಗೆ ದೃಷ್ಟಿ ಆಯರ ಬಲ್ಲಿ ಪಂಡು ಬೊಕ್ಕ ಕೆಲವೇರು ಪನ್ಪುನ ಆಕ್ಸಿಡೆಂಟ್ ಆಯರ ಬಲ್ಲಿಂದು ಬುಕ್ಕಲ ಕೆಲವರು ದಾಯ್ದ ಪನ್ಪೇರು ಪಂಡದು ನಿಕ್ಲೆ ಗೊತ್ತುಂಡು ಅವು ದಾದ ಪಂಡ ಮಾತೆರ್ಲ ಕಟ್ಟು ಬೇರು ಅಂಚ ನಮಲ ಕಟ್ಟುಬಾ ಪಂಡದು ಆಂಡ ಬಂದುಲೆ ನಿಜವಾದ ಹೈಕ್ ಒಂಜಿ ಇತಿಹಾಸನೇ ಉಂಟು ಅವು ದಾದ ಪಂಡದು ತೂಕ ಬಲೆ ಈ ವಿಷಯ ತೆರವುದಾಂಡ ನಮ್ಮ ಸುರುಕು ಹಿರಿಯರ್ನ ಕಾಲನು ಒಂತೆ ತೂವಡಾಪುಂಡು ಅಪಾಗ ಇತ್ತೆದ ಲೆಕ್ಕ ಇಲ್ಲು ಪುರ ಇಜ್ಜಾಂಡು ಅಂಚನೆ ಇಲ್ಲಿ ಇತ್ತಿನ ಜಾಗಡು ಕೂಡ ಮುಟ್ಟಾಡು ದಾದಾಂಡಲ ಬೋಡಾಂಡ ಅಂಗಡಿ ಅತಂಡ ಮರ್ದದ ಒವ್ವೆ ಆಸ್ಪತ್ರೆ ಅವಡು ಅಂಗಡಿ ಅವಡು ಇಪ್ಪೆದಿಜಿ ಅಪಾಗ ಇಲ್ಲದ ಸುತ್ತಮುತ್ತ ಕಾಡಲೆ ಇಪ್ಪೆದನ ಆ ಪೊರ್ತುಡು ಈ ಉಚ್ಚು ಚುಚ್ಚಿದು ಸೈಪೆದನಗಲೇ ಜಾಸ್ತಿಗೆ ಆ ಪೊರ್ತುಡು ಈ ಲಿಂಬೆ ಮುಂಚಿದ ದಾರ ಮರ್ದ ಅದು ಯೂಸ್ ಆವೊಂದಿತ್ತನಿಗೆ ಅಂಡ ಅವು ಖಾಲಿ ಲಿಂಬೆ ಮುಂಚಿ ಅತ್ತು ಐಟು ಬೇತೆಲ ಇಪ್ಪೆದನು ಅವು ದಾದ ಪಂಡ ನಿಜವಾದ ಒಂಜಿ ಲಿಂಬೆ ಮುಂಚಿ ಬುಕ್ಕ ಒಂಜಿ ಮಜಿತುಂಡು ಅಂಚನೆ ಒಂಜಿ ಚಿಪ್ಪಿ ಬುಕ್ಕ ಒಂಜಿ ಬ್ಲೇಡ್ ಈತೇನು ನಿಜವಾದ ಒಂಜಿ ಕಾಟನ್ ಕುಂಟುಗು ಸುರಿದು ನೆಲ್ಪ ಹೊಂದಿತ್ತೇರಿಗೆ ಅತ್ತು ಉಚ್ಚು ಚುಚ್ಚಿನೆಗಿಲ ಈ ಮಜಿ ಲಿಂಬೆ ಚಿಪ್ಪಿ ಉಂದೆಕ್ ಪುರ ದಾದ ಲಿಂಕ್ ಮರೆ ಪಂಡದಕ್ಕೆ ಏನ್ ಪರತ ಬಲೆ ಐಲ್ನ ತೂಕ ಈ ಉಚ್ಚು ಚುಚ್ಚಿಂಡ ಅಲ್ಪ ರಪ್ಪ ವಿಷಾನ ದೆತ್ತಂಡ ಅಗಲು ಬದುಕು ಬೇರು ಪಂಡದು ನಿಕ್ಲೆಗೆ ಮಾತ ಗೊತ್ತುಂಡು ಐಕ್ ಬೋಡಾತ್ ಈ ಉಚ್ಚು ಚುಚ್ಚಿನಾಗ ರಪ್ಪ ಒಂಜಿ ಎಲ್ಲಿಯ ಮರ್ದು ಮಲ್ಪೇರ ಬೋಡಾತ್ ಮುಂದೇನು ಇಲ್ಲದ ಎದುರು ನೆಲ್ಪ ಹೊಂದಿತ್ತೇರಿಗೆ ಅಂಚ ಉಚ್ಚು ಚುಚ್ಚಿನ ಪೆಟ್ಟಿಗೆ ಐನು ದೆತ್ತದು ಆ ಉಚ್ಚು ಚುಚ್ಚಿನ ಜಾಗೆದ ಒಂತೆ ಮಿತ್ತಿಗೆ ಐಟ್ ಇತ್ತಿನ ಕಾಟನ್ ಕುಂಟುದ ಬಲ್ಲನು ಆಡೆಗೆ ಕಟ್ಟೊಂದಿತ್ತೇರಿಗೆ ಬುಕ ಉಚ್ಚು ಚುಚ್ಚಿನ ಜಾಗೆನು ಒಂತೆ ಆ ಬ್ಲೇಡ್ ಕೊಯ್ದು ಆಡೆಗೆ ಮಜಿ ತುಂಡು ದೀಡೆದೆರಿಗೆ ಅವು ದಾಯತ್ ಪಂಡ ಅಲ್ಪದ ವಿಷಾನ್ ವೈಪುನ ಶಕ್ತಿ ಈ ಮಜಿ ತುಂಡುಗು ಉಂಡುಗೆ ಅಂಚ ಈ ಲಿಂಬೆಲ ಮುಂಚಿಲ ದಾಯ ಪಂಡ ಈ ಉಚ್ಚು ಚುಚ್ಚಿನ ಆಯಗ ಬಾಡಿಗೆ ವಿಷ ವೈತುಡ ಆಯಗ ಸುರುಕು ಬಾಯ್ದ ರುಚಿ ಇಜ್ಜಂದೆ ಆಪುಂಡಿಗೆ ಅಂಚ ಈ ಲಿಂಬೆ ಬುಕ ಮುಂಚಿನ ನಾಲಗೆದಕ್ಕೆ ಮುಟ್ಟಾದು ಟೆಸ್ಟ್ ಮಲ್ತೊಂದಿತ್ತೇರಿಗೆ ಬುಕದಾದ ಪಂಡ ಈ ಲಿಂಬೆಗಳ ಮುಂಚಿಗ್ಲ ನನೊಂಜಿ ಶಕ್ತಿ ಉಂಡು ಅವು ದಾದ ಪಂಡ ನಮ್ಮ ಒಂತೆ ಉಂಬುಲಿ ಬರಂದ ಲೆಕ್ಕ ಕಾಯಿಲ್ ಯೂಸ್ ಮಲ್ಪತ ಅಂಚನೆ ಈ ಲಿಂಬೆಲ ಮುಂಚಿಲ ಯೂಸ್ ಆಪುಣಿಗೆ ಪಂಡ ಈ ಲಿಂಬೆಲ್ನ ಮುಂಚಿಲ್ನ ಇಲ್ಲಾಗಲ ಅತಾಂಡ ಸ್ಟೋರೇಜ್ ರೂಮ್ಗಳ ಕಟ್ಟಂಡ ಒವ್ವೆ ಒಂಜಿ ಕ್ರಿಮಿಕೀಟ ಇಲ್ಲದವಲಾಗಿ ಬರ್ಪುಜಿಗೆ ಅಂಚನೆ ದುಂದಕ್ಲೆ ಕುದುರೆ ಗಾಡಿ ಬೊಕ್ಕ ಬೋರ್ಲನ ಗಾಡಿನ ಪತ್ತೊಂದು ದೂರದ ಊರಿಗೂ ದಾದಾಂಡಲ ತಾರಿ ಅತಾಂಡ ಬೇತೆ ವಸ್ತುಲೇನು ದೂರದ ಊರಿಗೂ ಪತ್ತೊಂದು ಪೋಂದಿತ್ತೇರಿಗೆ ಅಂಚ ದೂರಾಗ ಪೋನಾಗ ಗಾಡಿಲೇನು ಕತ್ತಲೆಗೆ ಅಲ್ಪ ಉಂತದು ಪೋನಾಗ ಈ ಉಚ್ಚು ಮೀನಿ ಚುಚ್ಚಿಂಡ ಐಕ್ ಉಂದೆಟು ಒಂಜಿ ಪ್ರಥಮ ಚಿಕಿತ್ಸೆದ ಲೆಕ್ಕ ಮರ್ದು ಮಲ್ಪೆದರಿಗೆ ಅಂಚನೆ ನನೊಂಜಿ ಬದಾದ ಪಂಡ ತರಕಾರಿ ಅತಂಡ ಓವುಲ ಈ ಕ್ರಿಮಿಕೀಟರ ದಾರ ಹಾಯಲಾರ ಬಲ್ಲಿ ಈ ಕ್ರಿಮಿಕೀಟಲು ಬರಿಯರ ಬತ್ ನಮ್ಮ ಹಿರಿಯರ್ ನಕ್ಲು ಗಾಡಿಗೆ ಉಂದೇನು ಕಟ್ಟೆದನಗೆ ಬುಕ ಒವ್ವೆ ಮೂಢನಂಬಿಕೆಡು ಅತ್ತು ನಿಜವಾದಲ ನಮ್ಮ ಮೂಡೇರು ಆತ ಹಿರಿಯರ್ ನಕ್ಲು ದಾಯ ಮಲ್ಪೆದೇರು ಪಂಡದು ತೆರಿಯೋಣಂದೆ ಐನು ರೂಢಿಸ ಒಂದು ಬತ್ತಾತ ಹಿರಿಯರ್ ನಕ್ಲು ಮಲ್ತನ ಒವ್ವೆ ಒಂಜಿ ರೂಢಿಗ್ಲ ಐಕೊಂಜಿ ಕಾರಣ ಇಪ್ಪುಂಡು ನಮ್ಮ ಐನು ತೆರಿಯೋಣಂದೆ ಮೂಡೇರ್ ಲೆಕ್ಕ ಮನ್ಪುಣ ಆತಿ ಈಗ ನಮ್ಮ ವಿಡಿಯೋನು ಎಂಡ್ ಮಂತೊಂದುಲ್ಲ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈ ವಿಡಿಯೋ